ಸಿನಿಕುಡ್ಲ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಯಾನು ಪವಿತ್ರ ಪೂಜಾರಿ. ನಮ್ಮ ತುಳು ಚಿತ್ರರಂಗದ ಅವೇತೋ ಕಲಾವಿದರಾದಿಪ್ಪು ತಂತ್ರಜ್ಞರಾದಿಪ್ಪು ಸ್ಯಾಂಡಲ್ವುಡ್ ಪಾದಾರ್ಪಣೆ ಮಲ್ತದು ಗೆದ್ದಿದ್ದಂಚಿನ ಕತೆ ನಮ್ಮ ಕೇಂದ ಅಂಚಿನ ಇತ್ತೆ ನಮ್ಮ ತುಳು ಚಿತ್ರರಂಗದ ಅಪ್ಪೆ ಟೀಚರ್ ದಂಚಿನ ಒಂಜಿ ಬ್ಲಾಕ್ ಬಾಸ್ಟರ್ ಸಿನಿಮಾ ಕೊರ್ನಂಚಿನ ನಿರ್ದೇಶಕ ಕಿಶೋರ್ ಮೂಡಬಿದ್ರೆ ಸರ್ ಮಾಲ್ಗುಡಿ ಡೇಸ್ ಪನ್ಪಿ ಕನ್ನಡ ಸಿನಿಮಾಗ ಆಕ್ಷನ್ ಕಟ್ ಪನೊಂದುಲ್ಲೆರ್. ಇನ್ನಿತ್ತ ನಮ್ಮ ಸಿನಿಕುಡ್ಲ ಕಾರ್ಯಕ್ರಮಡು ಆರ್ನ ಅಪ್ಪೆ ಟೀಚರ್ ಸಿನಿಮಾ ಟು ಮಾಲ್ಗುಡಿ ಡೇಸ್ ಇನ್ನತ್ತ ಬಗ್ಗೆ ಪಾತ್ರ ನಮ್ಮೊಟ್ಟಿಗೂ ಕಿಶೋರ್ ಮೂಡಬಿದ್ರೆ ಸರ್ ಉಲ್ಲೆರ್ ಸುರುಕಾದಾರಿನ ಕಾರ್ಯಕ್ರಮಕ್ಕೆ ವೆಲ್ಕಮ್ ಅನ್ಪುಗ. ಕಿಶೋರ್ ಮೂಡಬಿದ್ರೆ ಸರ್ ಸಿನಿಕುಡ್ಲ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಮಸ್ಕಾರ. ತುಳು ಟು ಅಪ್ಪೆ ಟೀಚರ್ ಮಲ್ತಾರು ಸದ್ಯ ಕನ್ನಡ ಮಾಲ್ಗುಡಿ ಡೇಸ್ಗೆ ಫಸ್ಟ್ ಟೈಮ್ ಡೈರೆಕ್ಷನ್ ತುಂಬ ಅಸೋಸಿಯೇಟ್ ಡೈರೆಕ್ಷನ್ ಡೈರೆಕ್ಟರ್ ಆದಿತ್ತರ ಅಂತ ಕೇಳ್ಪತ್ತ ಡೈರೆಕ್ಟರ್ ಅದು ಫಸ್ಟ್ ಟೈಮ್ ಪೊಂದುಲರು ಎಂಚೊಂಡು ಇರೋಂಜಿ ಲೈಫ್ ಇತ್ತೆ ಲೈಕ್ ಉಂಡು. ಆ್ಯಕ್ಚುಲಿ ಫಸ್ಟ್ ಸಿನಿಮಾ ಅಪ್ಪೆ ಟೀಚರ್ ಎಡ್ಡೆ ಸಕ್ಸಸ್ ತಿಕ್ಕಂಡು ಪುದಾರ್ ಕೊರುಂಡು ಜನ ಗುರುತಿಸಲೆಕ್ಕ ಮಲ್ತೇರೆ. ಸೊ ಸೆಕೆಂಡ್ ಸಿನಿಮಾ ಅಗೇನ್ ತುಳುಟ್ ಮಲ್ತ ಫಸ್ಟ್ಗೆ ಒಂದು ಎರಡನೇ ಸಿನಿಮಾ ಸೇಮ್ ಪ್ರೊಡ್ಯೂಸರ್ ಪಂಡ ಸ್ವಯಂಪ್ರಭಾ ಎಂಟರ್ಟೈನ್ಮೆಂಟ್ ಆ್ಯಂಡ್ ಪ್ರೊಡಕ್ಷನ್ ಬೊಕ್ಕ ಗಣೇಶ್ ಕಾಮತ್ ಸರ್ ರತ್ನಾಕರ್ ಕಾಮತ್ ಸರ್ ಪ್ರೊಡ್ಯೂಸರ್ ಸೇಮ್ ಟೀಮ್ ಪತ್ತೊಂದು ಕನ್ನಡ ಸಿನಿಮಾ ಮಲ್ತೊಂದಿಲ್ಲ. ಬಟ್ ಈ ಸರ್ತಿ ಒಂತ ಡಿಫ್ರೆಂಟ್ ಅದು ಮಲ್ತೊಂದಿಲ್ಲ. ತುಳು ಅಂದಾಗ ಒಂಚೂರು ಕಾಮಿಡಿ ಜಾಸ್ತಿ ಬೋರ್ಡ್ ಆಗ್ಬೋದು ಅಂಡ್ ಕನ್ನಡ ಪನ್ನಾಗ ಬೇತೇನೆ ಇತ್ತಿದ ಪ್ರೆಸೆಂಟ್ ಟ್ರೆಂಡ್ ದಾದ ಬೋರ್ಡ್ ಬಂದಾಗ ಜನ ಸ್ಕ್ರಿಪ್ಟ್ ಓರಿಯೆಂಟೆಡ್ ಸಬ್ಜೆಕ್ಟ್ಸ್ ತೂಪೇರೆ. ಸೊ ಐನ್ ಪೂರ ಗಮನ ನೋಡಿದ್ವಿ ಒಂದು ಡಿಫ್ರೆಂಟ್ ಸಬ್ಜೆಕ್ಟ್ ಮಲ್ತೊಂದಿಲ್ಲ. ಆಲ್ಮೋಸ್ಟ್ 90% ಶೂಟಿಂಗ್ ಕಂಪ್ಲೀಟ್ ಆಂಡ್ 10% ಶೂಟಿಂಗ್ ಉಂಡು. ಸೊ ಲೈಕ್ ಉಂಡು ಲೈಫ್ ಶೋಕ್ ಪೋಂದು ಲೈಫ್ ಶೋಕ್ ಉಂಡು ಇಂಚನೆ ಪಡ ಅಂಚನೆ ನಮ್ಮ ಒಂಜಿ ಜೀವನ ಪನ್ನಾಗ ಸುರುಕಾದ ನೆನಪಾಪುಂಡು ನಮ್ಮ ಬಾಲ್ಯ ಇತ್ತ ಎಂಕಲ್ನ ಪೂರ ಲೈಫ್ ಮಾತಾಡಲ್ಲ ಒಂಜಿ ಬಾಲ್ಯ ಅಡಿಪುನಾಗ ನಮ್ಮ ಡಾಕ್ಟರ್ ಅವಡು ಇಂಜಿನಿಯರ್ ಅವಡು ಪನ್ಪುಣಂಜಿ ಅತ್ತಂಡ ಆಕ್ಟ್ರೆಸ್ ಅವಡು ಪನ್ಪುಣಲ್ಲ ಒಂಜಿ ಡ್ರೀಮ್ ಇಪ್ಪುಡು ಈರ್ನ ಒಂಜಿ ಬಾಲ್ಯ ಅಡಿ ಎಂಚಿನ ಒಂಜಿ ಡ್ರೀಮ್ ಇತ್ತು. ಆಕ್ಚುಲಿ ಅವು ಪನ್ಪಿರತ್ತೆ ಇದು ಒಂಜಿನ ಕ್ಲಾಸ್ ಬಾಲ್ಯ ಕೆಂಡ ಇದಾದ ಅವಡು ಅಂಡ್ ಡ್ರೈವರ್ ಅವಡೊಂದು. ಸೊ ಅಂಚಿನ ಅಪ್ಗ್ರೇಡ್ ಅವನ್ ಬರ್ತಾನೆ. ಆಕ್ಚುಲಿ ಡಿಗ್ರಿ ಡಿಪ್ನಾಗ ಡಿಸೈಡ್ ಮಾಡ್ತಾನೆ ಫಿಲ್ಮ್ ಇಂಡಸ್ಟ್ರಿ ಪೋಡು ಡೈರೆಕ್ಟರ್ ಅವಡೊಂದು ಹತ್ತೆರಡದಾಲ ಕ್ಲಾರಿಟಿ ಇತ್ತಿಚ್ಚಿ ಫಸ್ಟ್ ಇಯರ್ ಡಿಗ್ರಿ ಡಿಪ್ನಾಗ ಓಕೆ ವೆಲ್ ನಾನು ಒಂಚೂರು ಬಿಡ್ಸೇ ಇತ್ತು ವೈಟ್ ನಾಟಕ ಸ್ಕಿಟ್ ಪುರ ಮಲ್ತೊಂದಿತ್ತ ಕಾಲೇಜ್ ಇಂಟರ್ ಕಾಲೇಜ್ ಫೆಸ್ಟ್ ಒಂದು ಪುರ ಬಂದಿತ್ತ. ಸೊ ಡಿಗ್ರಿ ಡಿಪ್ನಾಗ ಓಕೆ ಒಂದು ಈ ಫೀಲ್ಡ್ ಒಂಚೂರು ಕ್ರಿಯೇಟಿವ್ ಆದುಂಡು ನೆಟ್ ನನ್ನ ಮಲ್ಪೋಲಿ ಮಾಡೋದು ಡಿಸೈಡ್ ಮಾಡ್ತು. ಡಿಗ್ರಿ ಸ್ಟಾರ್ಟ್ ಆಯ್ನಿ ಒಂದು ಜರ್ನಿ. ಡಿಗ್ರಿ ಆಗಿ ಕೂಡಲೇ ಇರೋ ವರ್ಷಕ್ಕೆ ಫಿಲ್ಮ್ ಇಂಡಸ್ಟ್ರಿಗೆ ಎಂಟ್ರಿ ಆತ. ಅಸಿಸ್ಟೆಂಟ್ ಡೈರೆಕ್ಟರ್ ಆದ. ಫಸ್ಟ್ ಅಸಿಸ್ಟೆಂಟ್ ಹಿಡಿದು ತುಂಬು ಸೆಟ್ ಬಾಯ್ ಆದಿತ್ತೆ ಪ್ರೊಡಕ್ಷನ್ ಅವು ಒಂದು ಪೂರ ಮಲ್ತಿಬೇಕು ಅಸಿಸ್ಟೆಂಟ್ ಡೈರೆಕ್ಟರ್ ಆದ. ಆಲ್ಮೋಸ್ಟ್ ಒಂದು 7 ವರ್ಷ ಬೇಲೆ ಮಲ್ತಿ ಬೊಕ್ಕ ಲಾಸ್ಟ್ ಆಯ್ತು 9 ವರ್ಷ ಅಪ್ಪೆ ಟೀಚರ್ ತಿಕ್ಕಡ ಅವು ಫಸ್ಟ್ ಸಿನಿಮಾ. ಸಿನಿಮಾಗ ಬೇಲೆ ಮಲ್ತಾರ ಮೂಲ ತುಳುಟೆ ನಮ್ಮ ಲೆಕ್ಕ ಗೆತ್ತೊಂದಂಡ ಚಾಲಿಪೋಲಿಡು ಸುರಾತನ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಆದ. ಚಾಲಿಪೋಲಿಡು ಚಂಡಿಕೋರಿ ಬರ್ಸ ದಂಡ್ ದಿಬ್ಬಣ ಕೊಂಕಣಿ ಮೂವಿ ಏಕಸ್ಲೆ ರೇಖನ ಮದಿಪು ಅಶಂದಲಕಶ ಇಂಚಿನ ಹೋಗ್ಕೊಂಡು ಕೆಲವು ಸಂಸಾರ ಒಂದೊಂದು ಕೊಂಕಣಿ ಪಿಕ್ಚರ್ ಒಂದು ಒಂದು ಮುಲ್ತ ಬೊಕ್ಕ ಕನ್ನಡ ಒಂಜಿ ಆತ ಸೀರಿಯಲ್ ಕಸ್ತೂರಿಡ್ ಬರೋದಿತ್ತು ಪಂಜಾರದ ಗಿಳಿಯಿಂದ ಉದಯ ಟಿವಿಡ್ ಪೂರ ಆಲ್ಮೋಸ್ಟ್ ಒಂದು 7 years. ತುರುಟು ಪೋರ ಬಂಡ ಬಾರಿ ಪುದರ್ ಪುತ್ತಿನ ಸಿನಿಮಾ ಅಲಾಡ್ ಬೇಲೆ ಮಲ್ತಾರೆ ಅಂದೆ ದಬಕದ ಬೈಸಲ್ಲ ಅವಲೊಂದು ಬಿಡ್ದು ಈ ಪುರ ಸಿನಿಮಾದ ಬಗ್ಗೆ ಪುರಕ್ಕೆ ಏನಾಗ ಇರಗ್ ದೇವದಾಸ್ ಕಾಪಿಕಾಡ್ ಸರ್ ನಟಿಗೆ ಒಂದು ನಿಕಟ ಬಾಂಧವ್ಯ ಅಂತ ಇರೋದು ಬರ್ಬೋದು ಆರ್ ನೊಟ್ಟಿಗೆ ಒಂಜಿ ಎಕ್ಸ್ಪೀರಿಯನ್ಸ್ ಇಂಜು ಆಕ್ಚುಲಿ ಮಸ್ತ್ ಶೋಕ್ ಇತ್ತು ಪಂಡ ಆರ್ನ ಹೋಮ್ ಪ್ರೊಡಕ್ಷನ್ ಆರ್ ಡೈರೆಕ್ಷನ್ ಮಲ್ದ ಪ್ರೊಡ್ಯೂಸ್ ಮಲ್ದ 2 ಸಿನಿಮಾ ಬರ್ಸಾಡ್ ಚಂಡೀಗಢ ಅಸೋಸಿಯೇಟ್ ಅದು ವರ್ಕ್ ಮಾಡ್ತಿತ್ತ. ಅದು ಆರ್ ಆಕ್ಟ್ ಮಲ್ದ್ರ ಮಾತ್ರ ಸಿನಿಮಾಡ್ಲ ಏನ ಅಸೋಸಿಯೇಟ್ ಆದಿತ್ತೆ ಚಾಲಿಪೋಲಿಲ್ಲ ಅವಡ್ ದಬಕ್ ದವಾಡ್ ನೆಟ್ಪುರ ಅಂಚ ಅದು ಒಂಜಿ ಎಡ್ಡ ಕ್ಲೋಸ್ ರಿಲೇಶನ್ಶಿಪ್ ಇತ್ತಂಡೆ. ಸೊ ಒಂಜಿ ಪಂಡ ಆಲ್ ರೌಂಡರ್ ಪ್ರೊಡ್ಯೂಸರ್ ಡೈರೆಕ್ಟರ್ ಸ್ಕ್ರೀನ್ ಪ್ಲೇ ರೈಟರ್ ಡೈಲಾಗ್ ರೈಟರ್ ಸಾಂಗ್ ರೈಟರ್ ಮ್ಯೂಸಿಕ್ ಡೈರೆಕ್ಟರ್ ಒಂಜಿ ಯುನಿಕ್ ಎಕ್ಸ್ಪೀರಿಯನ್ಸ್ ಅಂತ ಹೊನಲ್ಲಿ ಆರ್ ಅಲ್ಪನೆ ಸಾಂಗ್ ಬರೆಯೊಂದಿತ್ತೇರೆ ಅಲ್ಪನೆ ಡೈಲಾಗ್ ಬರೆಯೊಂದಿತ್ತೇರೆ ಒಂಜಿ ಎಡ್ಡೆ ಒಂದು ಪುರ ಪ್ಲಸ್ ಅಂಡ್ ಈವನ್ ಸೆಟ್ ಇಲ್ಲ ಅಂಚನೆ ಯಾರು ಬತ್ತಿ ಬೊಕ್ಕ ದನ್ನ ಡೈಲಾಗ್ ಇತ್ತು ಮಸ್ತ್ ಇಂಪ್ರೂವ್ ಒಂದು. ಆಕ್ಚುಲಿ ಅಪ್ಪೆ ಟೀಚರ್ ಆತ ಶೋಕ್ ಬೈದನ್ ಸಿನಿಮಾ ದಾಯಗನ್ ಬಂದಾಗ ಮಾತ ಆರ್ಟಿಸ್ಟ್ನಕ್ಲ ಆಗ್ಲ ಎಫರ್ಟ್ ಪಾಡ್ದೆ ಐಟ್ ಕಾಂಟ್ರಿಬ್ಯೂಷನ್ ಉಂಡು ಬತ್ತದ ಆ ಡೈಲಾಗ್ನ ಒಂಚೂರು ಇಂಪ್ರೂವ್ ಮಲ್ಪುನ ಪಂಚ್ ಮಲ್ಪನ ಅವಡ್ ನಲ್ಲ ಜನಕ್ಕೆ ರೀಚ್ ಆಪಿಲೆಗೆ ಪನ್ಪುನ ಅವಡ್. ಸೊ ಅಂಚಾದ ಅಪ್ಪೆ ಟೀಚರ್ ಆತ ಶೋಕ್ ಬೈದೇನೆ. ಸೊ ಕಾಪಿಕಾಡ್ ಸರ್ ನೊಟ್ಟಿಗೆ ಒಂಚೂರು ಎಡ್ಡ ಒಂದು ರಿಲೇಷನ್ ಇತ್ತು ನಂಚಾದ ಆರು ಆಕ್ಚುಲಿ ಪಿದ್ದೈದ ಬ್ಯಾನರ್ಡು ಮಲ್ತೊಂದು ಇತ್ತಿಜೇರೆ ನಮ್ಮ ಇಟ್ಟು ಒತ್ತೊಂಡೇರಿ ಮಲ್ತೇರೆ ಅಪ್ಪೆ ಟೀಚರ್ ಖುಷಿದ ವಿಷಯ. ಅಪ್ಪೆ ಟೀಚರ್ ದೇವದಾಸ್ ಕಾಪಿಕಾಡ್ ಸರ್ ಬಂಡ ಬೇತ ಬ್ಯಾನರ್ಡ್ ವರ್ಕ್ ಮಾಡ್ಪಂದಾರ ಅಪ್ಪೆ ಟೀಚರ್ ವರ್ಕ್ ಮಾಡ್ಪೇರು ಐತ ಒಟ್ಟಿಗೆ ಒಂಜಿ ಸಾಂಗ್ ಲ ಬರಪೇರು ಆ ಸಾಂಗ್ ಒಂದು ಸೂಪರ್ ಹಿಟ್ ಆಪುಂಡು
ಎಸ್ ಐತ ಬಗ್ಗೆ ಅಮ್ಮ ಸಾಂಗ್ ಅಂದ ಆಕ್ಚುಲಿ ಅವು ಇಂಕ್ಲು ಸ್ಕ್ರಿಪ್ಟ್ ಮಲ್ಪನಾಗ ಎಂದಿತ್ತ ಒಂದು ಕಾಪಿಕರ್ ಸರ್ ಬರೆ ಪೌಡ ಆರು ಕಾಪಿಕರ್ ಸರ್ ಐದು ತುಂಬ ಈ ಟಪ್ಪಂಗುಚ್ಚಿ ಸಾಂಗ್ ಒಂದು ಪುರ ಮಾತು ಸಾಂಗ್ಲ ಎಡ್ಡೆ ಬರೆಪೇರ ನಾಟಕ ಪುರ ಚೂರು ಫೀಲಿಂಗ್ ಇತ್ತನ ಸಾಂಗ್ ಕೊರೋಣ ನಡೀಲ್ಲ ಶೋಕ್ ಬರೆವೇರ ಒಂದೊಂದು ಗೆಸ್ಸಿಂಗ್ ಇತ್ತಂಡೆ ಸಾರೆ ಕೊರಿಯ ಒಂಜಿ ವಾರಡ್ ಬರೆದು ಕೊರಿಯರ್ ಅವು ಹಿಟ್ ಲಾಡ್ ಇದು ಸಿನಿಮಾಡ್ಲ ಮಾತ ಸಾಂಗ್ ಬಂದಾಗ ಬುಲಿಪುಯರ್ ಪಂಡ ಆತೊಂಜಿ ಎಫೆಕ್ಟಿವ್ ಅದು ಬತ್ತಂಡೆ ಲಿರಿಕ್ಸ್ ಆವಡ್ ಮೇಕಿಂಗ್ ಆವಡ್ ಶೋಕ್ ಇತ್ತು ಒಂಜಿ ಆಯ್ತು ಎಕ್ಸ್ಪೀರಿಯನ್ಸ್ ಬಾರಿ ಪೊರ್ಲುಡ ಒಂದು ಸಾಂಗ್ ಮೂಡ್ದು ಬೈದನ ಆ ಸಾಂಗ್ ನೂರ ತೂದು ಬತ್ತಂಡೆ ಎಡ್ಡೆಪ್ಪು ಖಂಡಿತ ಅಪ್ಪೆ ಟೀಚರ್ ಸಿನಿಮಾದ ಕಿಶೋರ್ ಮೂಡಬಿದ್ರೆ ಸರ್ನ ನಿರ್ದೇಶನದ ಸಿನಿಮಾವು ಅಂಚನೆ ದೇವದಾಸ್ ಕಾಪಿಕಡ್ ಸರ್ ಬರತಿನಂಚಿತ್ನ ಅಮ್ಮ ಸಾಂಗ್ ಬರೋದುಂಡು ತೂದು ಸೂಪರ್ ಹಿಟ್ ಸಾಂಗ್ ಒಂದು ತೂದು ಬತ್ತ ಎಸ್ ಈ ಒಂಜಿ ಅಪ್ಪೆ ಟೀಚರ್ ಸಿನಿಮಾ ಗಳಿಕಿಡ್ ತುಳು ಇಂಡಸ್ಟ್ರಿಡ್ ಮಾತಾ ದಾಖಲೆನ್ ಪೊಡಿ ಮನ್ಪುಡು ಆ ಒಂಜಿ ಯಶಸ್ಸಿಗೆ ಕಾರಣದ ಆಕ್ಚುಲಿ ಎಂಕ್ಲೆಲ್ಲ ಗೊತ್ತು ಸಕ್ಸಸ್ ಆದ ರೀಸನ್ ಪಂಡದು ಮೋಸ್ಟ್ಲಿ ಮಾತು ಆರ್ಟಿಸ್ಟ್ನ ಕ್ಲಿತ್ತೇರು ಬೊಕ್ಕ ಜಾಸ್ತಿ ಕಾಮಿಡಿ ಇತ್ತಂಡು ಐದು ಬೊಕ್ಕ ನಮ್ಮ ಒಂಚೂರು ಬೇಗ ಮಲ್ತದ ಬೇಗ ಬತ್ತ ಐದು ಜಾಸ್ತಿ ಜನ ಬತ್ತದ ತುಯ್ಯರು ಮಾತೆರ್ಲ ಬತ್ತದ ಅಪ್ಪೆ ಟೀಚರ್ ತೂಕ ಅಂದೆ ಸೊ ಮೋಸ್ಟ್ಲಿ ಒಂದೇ ರೀಸನ್ ಆದಿಪ್ಪಡು ಗೊತ್ತುಚಿ ಪಂಡ ಸಕ್ಸಸ್ ಆಕ್ಚುಲಿ ಸಿನಿಮಾದ ಸಕ್ಸಸ್ಗೆ ಒಂಜಿ ದುಂಬುರ್ದು ಬೊಕ್ಕ ಇಪ್ಪನ ರೀಸನ್ ದಾದಂದು ಗೊತ್ತಿಪ್ಪ ಆಯ್ತಾ ಒಂದ್ ವೇಳೆ ಸಿನಿಮಾ ಸೋತುನ ಲೈಕ್ ರೀಸನ್ ದಾದಂದು ಗೊತ್ತಿಪ್ಪುಚಿ ಲೈಕ್ ಮೊನ್ನೆ ಸಿನಿಮಾ ಎಡ್ಡೆ ಮಲ್ತಿಪ್ಪ ಮಾತ ಭಂಗ ಬತ್ತಿಪ್ಪ ಒಂಜಿ 5 ತಿಂಗಳು ವರ್ಕ್ ಮಲ್ತಿಪ್ಪ ಬಟ್ ಅವು ಆಯಿ ಬೊಕ್ಕ ಥಿಯೇಟರ್ ಬತ್ತಿ ಬೊಕ್ಕ ಜನ ತೂಡತ್ತೆ ಸೊ ಜನನೇ ಆಕ್ಚುಲಿ ಸಕ್ಸಸ್ ದ ಒಂದು ಮೂಲ ಕಾರಣ ಓಕೆ ಐತೊಟ್ಟಿಗೆ ಡೈರೆಕ್ಟರ್ ಪಾಲಿಪ್ಪುಣತಿ ಎಂಕಲ ಒಂದು ಎಲ್ಲೇ ಮಾಡ್ತದೆ ಓಕೆ ಅಂಜನೆ ಕಿಶೋರ್ ಮೂಡಬಿದ್ರೆ ಸರ್ ಇತ್ತೆ ಅಪ್ಪೆ ಟೀಚರ್ ಸಕ್ಸಸ್ ಆತನ ನೆಕ್ಸ್ಟ್ ದ ಸಿನಿಮಾದ ಬಗ್ಗೆ ನಮ್ಮ ಪಾತ್ರ ಫಸ್ಟ್ ಸಿನಿಮಾ ಅಪ್ಪೆ ಟೀಚರ್ ಕಿಶೋರ್ ಸರ್ ಪನ್ಲಕ ನಮಕ್ ಸೌಮ್ಯ ಸ್ವಭಾವದಾರಂದಕೇಂದ ಏರೆಗ್ಲ ಅನ್ಯಾಯ ಮಲ್ಪುನಾರತ್ ಮಾತಾಡಲ ಒಂಜಿ ತೆಲ್ತು ಪಾತೆರ್ನಾರು ಅಂಡ ಸುರುತ್ತ ಓಕೆ ಅಂಡ ಸುರುತ್ತ ಸಿನಿಮಾಡು ಕೆಲವರು ಅನ್ಯಾಯ ಮಲ್ತೇರು ಬೇರಿಕ್ ಚೂರಿ ಪಾಡಿಯರು ಪನ್ಪಿ ಒಂಜಿ ಪಾತೆರಕೇಂದ ಅಂದಾತ ಹೆಚ್ಚ ಪಂಚಪುರದ ಆಲ ಇಚ್ಚಿ ಸಿನಿಮಾ ಲಾಯ್ಕ್ ರಿಲೀಸ್ ಆದ ಜನಪ್ರತು ಏರೆ ಪಿಕ್ಚರ್ ಇಟ್ಟಾಂಡ್ ಪಂಡ ಓಯಿಲ್ಲ ಮೂಲ್ ಪಂಡ್ರೆ ರೆಡಿ ಜರಿ ಅಂಚಪುರದ ಪಂಡ ಬೆರಿಕ್ ಪಂಡ ಈರ್ ಪನ್ನೆ ಅರ್ಥ ಆಯ್ತು ಬೆರಿಕ್ ಚೂರಿ ಪಾಡಿರ್ ಪಂಡ ಎಂಚ ನಂಬಿಕೆ ದ್ರೋಹ ಮಲ್ತೇರು ಪನ್ಪಿ ಒಂಜಿ ಪಾತೆರಕ್ಕೆ ಅವು ಮಾಮೂಲಿ ಮಾತ ನೆಟ್ಟು ಇಪ್ಪುಂಡು ನಮ್ಮ ಸಿನಿಮಾ ಇಂಡಸ್ಟ್ರಿ ಮಾತ ಫೀಲ್ಡ್ ಇಪ್ಪುಂಡು ನಮ್ಮ ಒಂಜಿ ಎಡ್ಡೆ ಬೇಲೆ ಮಲ್ತೊಂದು ಪೋನಾಗ ಕೆಲವರ ಮನಸ್ಸು ಬೇಜಾರು ಹಾಪುಂಡು ನಮ್ಮದ ಹತ್ರ ಅಥವಾ ಅಕ್ಲಿರದ ಹತ್ರ ನಮಕ್ ಬೇಜಾರು ಹಾಪುಂಡು ಸೊ ಒಬ್ರು ಕಾಮನ್ ಅಂಚಪುರದ ಆಲ ಇಚ್ಚಿ ಅಂಡ ಸಿನಿಮಾ ರಿಲೀಸ್ ಆಯ್ಬಕ್ಕ ಒಂದು ಸ್ಟ್ರೈಕ್ ಪ್ರೊಟೆಸ್ಟ್ ಅವು ಒಂದು ಪೂರ ಹಂಡ್ ಹಿಡಿದು ಬಕ್ಕ ನಮ್ಮ ರಿಲೀಸ್ ಆನ ಎರಡು ಪಿಕ್ಚರ್ ಒಟ್ಟು ರಿಲೀಸ್ ಆಂಡ್ ಅಪ್ರ ಆಕ್ಚುಲಿ ಅವು ಕಾಂಪಿಟೇಷನ್ ಅಂದೇನು ಎಂಕುಲು ಐಕೆಂಕು ರಿಯಾಕ್ಟ್ ಮಲ್ಪರ್ಲ ಪೋತಜ ಅಂಚದ ಅಂಚೆನೆ ಇತ್ತಂಡ ಎಡ್ಡೆ ಅವು ಕಾಂಪಿಟೇಷನ್ ನಮಕೊಂಜಿ ನಲ್ಲ ಒಂಚೂರು ಅಗ್ರೆಸಿವ್ ಆದ ಪೋರ ವರ್ಕ್ ಮಲ್ಪರ ಒಂಜಿ ಗ್ರಿಪ್ ತಿಕ್ಲೆ ಕಾರಣ ಒಂಜಿ ನಿಂದನಲೆ ಇರೆಗ್ ಒಂಜಿ ಪಾಸಿಟಿವ್ ಆದ ತಿಕ್ಕಡ ನೆಕ್ಸ್ಟ್ ಸಿನಿಮಾ ಎಡ್ಡೆ ರೀತಿ ಕೊರ್ರೆ ಒಂಜಿ ಖಂಡಿತ ಸಾಧ್ಯ ಖಂಡಿತವಾದ ಅಪ್ಪಾಗ ಸ್ಟ್ರೈಕ್ ಮಲ್ನಾಗ ನಾ ನೆಕ್ಸ್ಟ್ ಪಿಕ್ಚರ್ ಬಂದಾಗ ಇಂಚ ರಿಯಾಕ್ಟ್ ಮಲ್ಪೇರ ಎಂಕ್ ಲೈನ್ ಕಾತಂದಲ್ಲ ಅಂಚ ಅಪ್ಪೆ ಟೀಚರ್ ಸಿನಿಮಾ ಟೈಮ್ ಐನಂಚಿನ ಪ್ರೊಟೆಸ್ಟ್ ಬಗ್ಗೆ ನಮ್ಮ ಪಾತ್ರಡಾಪುಡು ಮೂಲ ಮಹಿಳಾ ವಿರೋಧಿ ಧೋರಣೆ ಈ ಸಿನಿಮಾಡು ಉಂಡು ಕೆಲವೊಂದು ಡೈಲಾಗ್ಸ್ ಉಂಡು ಪಂಡದು ಮಹಿಳಾ ಸಂಘಟನೆ ಅಕ್ವೇರು ಹೋರಾಟ ಮನ್ಪೇರು ಅಶ್ಲೀಲ ಪದ ಉಂಡು ಪಂದು ಹೋರಾಟ ಮನ್ಪನಂಚಿತ್ತಾವು ಆಂಡ ಐದು ದುಃಖ ಪತ್ತಿನ ಸಿನಿಮಾಡ್ಲ ಅಂಚಿನನೆ ಪದಲಿಪ್ಪುವ ಆಂಡ ಮಹಿಳಾ ಸಂಘಟನೆ ಮನಿ ಪಂದೆ ಕುಲ್ವೇರು ನೆಕ್ದದ ಮನ್ಪಾರ ಆಕ್ಚುಲಿ ಐದು ದುಂಬ ಇದನ್ನ ಸಿನಿಮಾಡ್ಲ ಇತ್ತಂಡೆ ಐದು ಬೊಕ್ಕ ಬೈದ್ನ ಮಸ್ತ್ ಸಿನಿಮಾ ಇತ್ತಂಡೆ ಸಿನಿಮಾ ಪಂಡ ಒಂದು ಎಂಟರ್ಟೈನ್ಮೆಂಟ್ ನಮ್ಮ ಸಿನಿಮಾದಾಯ ತೋರ ಆಕ್ಚುಲಿ ನಮ್ಮ ತುಳು ಸಿನಿಮಾದಾಯ ತೋರಬೋದ ನಮಕ್ ಒಂಜಿ ಪೊದು ಕುಲ್ಲುದು ತೂನಾಗ ನಮಕ್ ಒಂಜಿ ಕಾಮಿಡಿ ತಿಕ್ಕೋಡು ನಮ್ಮ ತೆಲ್ಪೋಡು ನಮ್ಮ ಪೂರ ಪಿದೈದ ಪೂರ ಮರಪ್ಪೋಡು ಪಿದೈ ಬರೋಡು ಸೊ ಎಂಟರ್ಟೈನ್ಮೆಂಟ್ ಎಂಜಾಯ್ ಮಲ್ತು ಪಿದೈ ಬರೋಡು ಒಂದು ಸೊ ಅವೇ ದೃಷ್ಟಿಗೆ ಮಾತ ಸಿನಿಮಾ ತೂವರ ಪೋಪುನ ಸೊ ಐನ ಅವೇ ದೃಷ್ಟಿ ನಮ್ಮ ತೂಯಂದಂಡ ನಮಕ್ ಊಲ ಇಂಚಿತ ಊಲ ವಿಷಯ ಬರ್ಪೂಜಿ ಸಿನಿಮಾ ಬಂಡಂದ ಗಮ್ಮತ್ ನಮ್ಮ ಆಕ್ಚುಲಿ ನಮ್ಮ ಅಪ್ಪೆ ಟೀಚರ್ ಆಡಿಯನ್ಸ್ ತೂತೇರು ನಮ್ಮ ಅದ್ರಲ್ಲಿ ರೇಪ್ ತೋಚ್ಪಾದಜ ಐದು ಬೊಕ್ಕ ಅಶ್ಲೀಲವಾದ ಪುಂಜುಕ್ಲಿಂದ ತೋಚ್ಪಾದಜ ಒಂಜಿ ರೇಪ್ ಅನ್ಕೊಂಡು ಒಂಜಿ ವರ್ಡ್ ಅದೇ ಬಿಟ್ಟ ಪಂಡ ಇಂಪ್ಯಾಕ್ಟ್ ಮಲ್ತನ್ ಪಂಡ ಯಾನ್ ಎಂಕುಲ್ ಪನ್ಪಂಡ ಎಂಕುಲ್ ಟೀಮ್ ದಕ್ಕಲ್ ದಾದ ಪನ್ಪಂಡ ಒಂದು ಪೂರ ಪ್ರೀ ಪ್ಲಾನ್ಡ್ ಬೋರ್ಡ್ ಮಲ್ತೇರು ಅಂದ ಅವು ಪಂಡ ಇತ್ತು ಪಿರೌಡಿ ಎರಡು ಇತ್ತೇರು ಬೋರ್ಡ್ ಮಲ್ತೇರು ಅಂದ ಸೊ ಅವು ಆಕ್ಚುಲಿ ಸಿನಿಮಾ ರಿಲೀಸ್ ಆದ ಅಜಿಪ ದಿನ ಆಯ್ ಬೊಕ್ಕ ಪ್ರೊಟೆಸ್ಟ್ ಆಡಾಯ್ತು ಸಿನಿಮಾ ರಿಲೀಸ್ ಆದ ಒಂಜು ವಾರ 4 ದಿನ ಶುರು ಆತಂದ ಇಂಕುಲ್ ಪಂತೊಲಿತ್ತಂಡೆ ಓಕೆ ಒಂದು ಇಂಚೆ ಇತ್ತಂಡೆ ಐಕೋಸ್ಕರ ಮಲ್ತೇರು ಅಂದ ಆತ ನೆಟ್ಟ ಸಿನಿಮಾ ತೂತು ಜೇರಿಗೆ ಹಾಕಲ್ಲ ಐದು ಬೊಕ್ಕ ಶುರು ಮಲ್ತೇರು ವಾಟ್ ಎವರ್ ಮಲ್ಪಡೆ ಎಡ್ಡೆ ವಿಷಯ ತೊಂದರೆ ಓಕೆ ಪಂಡರಿತೆ ಪ್ರೀ ಪ್ಲಾನ್ ಇಡುದು ದಯಗೋಸ್ಕರ ಇಂಚಿನ ಒಂಜಿ ಪ್ಲಾನ್ ಮಲ್ತಿಪ್ಪೇರು ಒಂಜಿ ಸಿನಿಮಾ ಹಿಟ್ ಆಪನ್ ಪನ್ನಾಗ ನಮ್ಮ ತುಳು ಇಂಡಸ್ಟ್ರಿಗೆ ಒಂಜಿ ಪೆರ್ಮೆ ತುಳು ಇಂಡಸ್ಟ್ರಿ ಬೆಳೆಯೊಂದುಂಡು ಪನ್ಪನೆ ಒಂಜಿ ಎಡ್ಡೆ ಪಾತೆರ ಅಂಡ ಜನಕ್ಕುಲು ಇಂಚ ದಾಯ ಮಲ್ತೊಂದಿಪ್ಪೇರು ಅವು ಗೊತ್ತುಜಿ ದಾಯಕಂತ ಆಯ್ತು ಪಿರೋಡಿ ಏರುಲ್ಲ ಗೊತ್ತು ಜೊತೆ ಅಂಚ ಅದು
ಆಕ್ಚುಲಿ ಮಲ್ಪ ಎಡ್ಡೆನೆ ಅವು ಪಂಡೈತೆ ಫಸ್ಟ್ಗೆ ನಮ್ಮ ಬೊಕ್ಕಲ ಅಗ್ರೆಸಿವ್ ಅದು ನಮ್ಮ ಪೋರಾಂಡ್ ಬೊಕ್ಕಲ ಎಡ್ಡೆ ಪ್ರಚಾರ ಮಲ್ತ ಜನ ಬೊಕ್ಕಲ ಜಾಸ್ತಿ ಬರ್ತಾರೆ ಕಲೆಕ್ಷನ್ ಜಾಸ್ತಿ ಅಂಡ್ ಥ್ಯಾಂಕ್ಸ್ ಮಹಿಳಾ ಮಂಡಳಿ ಲಗ್ಲಿಗೆ ಆಲ್ಮೋಸ್ಟ್ ಒಂಜಿ 4 ಕೋಟಿ ಮುಟ್ಟ ಕಲೆಕ್ಷನ್ 1 ಕೋಟಿ ನಿಖಲ್ನ ಸ್ಟ್ರೈಕ್ ಹಿಡ್ದತೆ ಬರ್ತಂಡೆ ತೊಂದರೆ ಒಂಜಿ ಪ್ರೊಟೆಸ್ಟ್ ಆಂಡಲ ಒಂಜಿ ಸಿನಿಮಾ ಗೊಂಜಿ ಎಡ್ಡೆ ಪಾಸಿಟಿವ್ ರೆಸ್ಪಾನ್ಸ್ ಬಂತು ಆಕ್ಚುಲಿ ಸಿನಿಮಾ ಎಂಕ್ ದಾಖಲು ಪನ್ ಪೇರಿತ ಒಂಜಿ ಮಹಿಳಾ ಸಂಘಟನೆ ಪ್ರಮೋಷನ್ ಕೊರಿಯರ್ ಮೂವಿಗೆ ಇಂಡೈರೆಕ್ಟ್ ಅದು ಇರಕೊಂಡ ಅಂಚನೆ ಪನ್ನಲ್ಲಿ ಅಂಜ ಅಕ್ಲಲ್ಲ ಪಾಲು ಪಬ್ಲಿಸಿಟಿ ಕೆಲವರು ಬಂದಿತ್ತು ಇಜ್ಜ ಪಿಕ್ಚರ್ ದಕ್ಲೆ ಮಲ್ಪವನ ದುಡ್ಡು ಕೊಡ್ತು ತೆಂಗುಲ್ದಾಲ ಮಲ್ದನ ಅಕ್ಲೆ ಮಲ್ದನ ಅಕ್ಲೆ ಸ್ಟ್ರೈಕ್ ಮಲ್ ಆಕ್ಚುಲಿ ಐದು ಬೊಕ್ಕ 2-3 ರೇಪ್ ಆಂಡ್ ನಿಜ ರೇಪ್ ಆಂಡ್ ನಮ್ಮ ಕುಡ್ಲ ಡಾಂಡ್ ಪುತ್ತೂರು ಡಾಂಡ್ 2-3 ಇನ್ಸಿಡೆಂಟ್ ವಾಟ್ಸಪ್ ಐಟ್ನೆಟ್ ಅವರ ಬರ್ತಂಡೆ ಸೊ ಯಾನು ಆಕ್ಚುಲಿ ತೂಂದಿಪ್ಪ ಒಲಾಂಡ್ ಮಗಳು ಬರ್ಪೇರ ಮಕ್ಕಳು ಪ್ರೊಟೆಸ್ಟ್ ಇತ್ತಂಡೆ ಏರ್ಲ ಬೈತಿಜೇರು ಮಾನ್ಯರ ಮನೆತಿಜೇರು ಮಹಿಳಾ ಸಂಘ ಫಂಡ್ ಮಲ್ನಕ್ಲೆ ಏರ್ಲ ಎತ್ತಿಜೇರು ತೋಜನ್ ಮೋಸ್ಟ್ಲಿ ಅಪ್ಪೆ ಟೀಚರ್ ಸಿನಿಮಾದ ಹೀರೋಯಿನ್ಗ್ ನನ ಕಿಶೋರ್ ಮೂಡಬಿದ್ರೆ ಸರ್ ವಾ ಸಿನಿಮಾಡ್ಲ ಅವಕಾಶ ಕೊರ್ಪು ಜೀವನ್ ಪಿಯೊಂಜಿ ಪಾತ್ರ ಬಾರಿ ಕೇಂದ್ರ ಬರುಂತು ಒಂದು ಸತ್ಯನ ಸುಳ್ಳ ಇಚ್ಚಿ ಅಂಚಪುರದ ಅಲ್ಲ ಇಚ್ಚಿ ಅಂಡ ರಿಲೀಸ್ ಟೈಮ್ ಒಂಚೂರು ಎಲ್ಲೇ ಮನಸ್ತಾಪ ಆದಿತ್ತಂಡ್ರೆ ಪಂಡ ಇಂಕ್ಲ ಅರೆಗ್ಲಾತ್ ಅರೆಗ್ಲ ಒಂದು ತಂಡದ ಒಟ್ಟು ಒಂದು ಎಲ್ಲೇ ಮನಸ್ತಾಪ ಆದಿತ್ತಂಡ್ರೆ ಆತೆ ಅಂಚಾದ ಇಂಕ್ಲು ಅರೇನು ಓಲ ಪಬ್ಲಿಸಿಟಿ ಅವಡೆ ಒಯ್ಕ್ಲ ಇಂಕ್ಲು ಯೂಸ್ ಮಲ್ತೊಂಜ ಸಿನಿಮಾ ಇಂಕ್ಲು ಮಲ್ದ ಇಂಕ್ಲೇನು ಮಾರ್ಕೆಟಿಂಗ್ ಮಲ್ಪರ ಇಂಕ್ಲೆ ಗೊತ್ತು ಮಣ್ಣದ ಅಂಚನೆ ಮಲ್ತ ಸಿನಿಮಾ ಹಿಟ್ಲಾಂಡ್ ಸೊ ಜನ ತುಯ್ಯರೆ ಸೊ ಇಂಕ್ಲು ಆ ವಿಷಯ ಬೊರ್ಚಿ ಮಾಡದ ಇಂಕ್ಲು ಅವಾಯ್ಡ್ ಮಲ್ತಿತ್ತ ವಂಚನೆ ಉಂಟು ತೊಂದರೆ ಈಚೆ ಆಸ್ ಅ ಫಸ್ಟ್ ಸಿನಿಮಾ ಅಪ್ಪೆ ಟೀಚರ್ ಅಡ್ದು ಕಲ್ತಿನ ಚಿತ್ನ ಪಾಠದ ಮಸ್ತ್ ಒಂಜಿ 5 ದುಂಬೆ ಅನ್ನ ಅಸೋಸಿಯೇಟ್ ಡೈರೆಕ್ಟರ್ ಆದಿತ್ತೆ ಎಂಕ್ಲು ಖಾಲಿ ಪಿರೌಡ್ ಬೇಲೆ ಮಲ್ಪನ ಮಾತ್ರ ಅಂಡ್ ಒಂಜಿ ಡೈರೆಕ್ಟರ್ ಅಂತ ಅನ್ನಗ ಎದುರು ಬನ್ನ ಮಾತ್ರ ನಮ್ಮ ಪುಗಿಯಲ್ದ ಮೆತ್ತೆ ಇಪ್ಪುಡು ಪ್ರತಿಯೊಂಜಿ ವಿಚಾರಲ್ಲ ಸೊ ಒಂಜಿ ಜವಾಬ್ದಾರಿ ಕಲ್ತ ಒಂದು ಸಿನಿಮಾ ಎಂಚ ಮಾರ್ಕೆಟಿಂಗ್ ಮಲ್ಪೊಡೊಂದು ತೆರಿಯೊಂಡ ಸಿನಿಮಾ ರಿಲೀಸ್ ಆಗಿ ಬೊಕ್ಕ ಏ ವಿಷಯ ಬತ್ತನ ಎಂಚ ಫೇಸ್ ಮಲ್ಪೊಡೊಂದು ತೆರಿಯೊಂಡ ಐದು ಬೊಕ್ಕ ಒಂಜಿ ಸಕ್ಸಸ್ ಪನ್ಪನೇನು ಪಂಡ ಫಸ್ಟ್ ಸಿನಿಮಾದ ಸಕ್ಸಸ್ ಟೇಸ್ಟ್ ಎಂಚ ಇಪ್ಪುಂಡು ಅವು ಗೊತ್ತಾಂಡ್ ಮಸ್ತ್ ಗೊತ್ತಾಂಡ್ ಮಸ್ತ್ ವಿಷಯ ತೆರಿಯೊಂಡ ಕೆಲವು ನಮ್ಮ ದಾದಪುರ ತಪ್ಪು ಮಲ್ದಂದು ಗೊತ್ತಾಂಡ್ ನನ್ನ ನೆಕ್ಸ್ಟ್ ಎಂಚ ಕರೆಕ್ಷನ್ ಮಲ್ತಾನು ಗೊತ್ತಾಂಡ್ ಸೊ ಒಂದು ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಆ್ಯಕ್ಚುಲಿ ಇತ್ತೆಲ್ಲ ಓಲ್ಪೊಂಡು ಪನ್ಪುಂಡು ಅಪ್ಪೆ ಟೀಚರ್ ಮನ್ಪುನ ಒಂದು ಮ್ಯಾಜಿಕ್ ಅಂದು ಡೈಕ್ ಪಂಡ 4-5 ತಿಂಗಳು ಸಿನಿಮಾ ಹಿಂಗೆ ಪ್ರೊಡ್ಯೂಸರ್ ತಿಕ್ಕದು ಮೀಟಿಂಗ್ ಆದ ಡಿಸ್ಕಸ್ ಮಲ್ತದ ನಮ್ಮ ಶೂಟಿಂಗ್ ಶುರು ಮಲ್ತದ ಎಡಿಟಿಂಗ್ ಡಬ್ಬಿಂಗ್ 4-5 ತಿಂಗಳು ಎಕ್ಸಾಕ್ಟ್ 5 ತಿಂಗಳು ಸಿನಿಮಾ ಮಾರ್ಚ್ 23 ರಿಲೀಸ್ ಆತನ ಪಂಡ ಅವು ಎಂಚ ಆತನ ನೋಡೋದು ಎಂಕ್ಲಿಗೆ ಗೊತ್ತು ಆತು ಸ್ಪೀಡ್ ಆತನ ಇವನ್ ಪ್ರೊಡ್ಯೂಸರ್ ಸಿಕ್ನಂಗ್ಲ ಏನಡ ಸ್ಕ್ರಿಪ್ಟ್ ಇತ್ತು 5 ಬೊಕ್ಕ ಸ್ಕ್ರಿಪ್ಟ್ ಪ್ರಿಪೇರ್ ಮಲ್ತನ ಸೊ ಅವ್ನು ಮ್ಯಾಜಿಕ್ ಟಕ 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 ಅಂದು ಹೋತಂಡು ಮ್ಯಾಜಿಕ್ ಅವನಿ ಲೈಫ್ ನಮಗೆ ಗೊತ್ತು ನನ್ನ ಇಂಕ್ಲು ಅಪ್ಪೆ ಟೀಚರ್ ನನ್ನೊಂದು ಸಿನಿಮಾ ಮಲ್ಪನ ಅಥವಾ ನೆಕ್ಸ್ಟ್ ಮಲ್ಪನ ಸಿನಿಮಾ ಪೂರ ಅಪ್ಪೆ ಟೀಚರ್ ಹಿಟ್ ಹಾಪಣ ಇಜ್ಜ ಗೊತ್ತು ಬಟ್ ಅವು ಒಂಜಿ ಯುನಿಕ್ ಮಾಲ್ಗುಡಿ ಡೇಸ್ ಪಂಪಿನವು ಶಂಕರ್ನಾಗ ಸರ್ನ ಒಂಜಿ ಬಾರಿ ಪೊರ್ಲುದ ಸೀರಿಯಲ್ ಜನಕಲ ಮನಸ್ಸು ಗೆಂದಿನಂಚಿನ ಸೀರಿಯಲ್ ಇತ್ತೆ ಅವೇ ಒಂಜಿ ಸೀರಿಯಲ್ ದಪ್ಪುದರಡು ನಿಕುಲು ಸಿನಿಮಾ ಮಲ್ತೊಂದುಲ್ಲರು ಆ ಸಿನಿಮಾದ ಬಗ್ಗೆ ಪಾತೆರಂಡು ಅಂಡ ಇಂತೊಂಜಿ ಎಪಿಸೋಡ್ ಮುಗಿಪು ನಂಚಿದ ಸಮಯ ಅಂತ ನಮ್ಮ ಈ ಎಪಿಸೋಡ್ ಮುಗಿಸಿದ್ದು ನೆಕ್ಸ್ಟ್ ಎಪಿಸೋಡ್ ಪಾತೆರ್ಗನ ಖಂಡಿತ ಈ ರೆಂಚ ಒಂಥರ ನಮ್ಮ ಕೇನಂಚಿತ್ತಿನ ಪೂರಾ ಪ್ರಶ್ನೆಗಳ ಬಾರಿ ಪೊರ್ಲುಡು ಕಿಶೋರ್ ಮೂಡಬಿದ್ರೆ ಸರ್ ಆನ್ಸರ್ ಕರಂದುಲ್ಲೇರು ಎಸ್ ನನ್ನ ನೆಕ್ಸ್ಟ್ ಎಪಿಸೋಡ್ ನಲ್ಲಾತ್ ನನ್ನ ಮಾಲ್ಗುಡಿ ಡೇಸ್ ಪನ್ಪಿನೊಂಜಿ ಕನ್ನಡ ಸಿನಿಮಾಗ್ ನಿರ್ದೇಶನ ಮಲ್ಪಿರೋರು ಆ ಸಿನಿಮಾದ ಬಗ್ಗೆ ಪಾತ್ರರಂಡು ಐಕಾದ ನಿಕುಲ ಕಾಪಾಡಪುಡು ಇಂಥ ಸಿನಿಕುಡ್ಲ ಕಾರ್ಯಕ್ರಮ ಮುಗಿತೊಂದುಲ್ಲೆ ನಿರಂತರ ಸುದ್ದಿ ಬೊಕ್ಕ ಮನೋರಂಜನೆ ತೋಂದುಪ್ಪುಲೆ ನಮ್ಮ ಕುಡ್ಲ ನ್ಯೂಸ್ 24/7 ಇಂದು ವಿಶ್ವಾಸದ ಪ್ರತಿಬಿಂಬ.